ಫ್ರೆಂಡ್ಸ್ ಎಲ್ಲರೂ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇದಾದ ಪಂಡ ಈಗಲೆಗ್ ತಮ್ನೇಲ್ ತೂದು ಗೊತ್ತಾವು ದಾದ ಪಂಡ ನಂಗೆ ಶಾಪಿಂಗ್ದ ವಿಡಿಯೋ ಅನ್ನು ಮಲ್ತೊಂದಿಲ್ಲ. ಓ ಶಾಪಿಂಗ್ ಪಂಡ ಈಗಲು ಉದಯ್ ಕಿಚನ್ಗೆ ಪೋದಿತ್ತ ಸ್ವಲ್ಪ ಒಂಚೂರು ಇಲ್ಲ ಗಾಪಿನ ಐಟಮ್ ಒಂಚೂರು ಪತ್ತಾಯ್ದ ದಾದ ಪಂಡ ಅಂತೆ ಏನೇನು ಕೆಲವು ಪರ್ಚೇಸ್ ಮಲ್ದವೆ ನಿತ್ತೆನಿಗೆಲ್ಲ ಪಂಟ ಮಸ್ತ್ ಮಲ್ಲ ದಾಲಿಜ್ಜ ಐಟಮ್ ಎಲ್ಲೆಲ್ಲಿ ಐಟಮ್ ಪರ್ಚೇಸ್ ಮಾಡ್ತೀನಿ. ಫಸ್ಟಿಗೆ ದಾದ ಬಂಡ ಮೈಕ್ ಬುಕ್ ಮಲ್ದಿನಿ ಮರಾಣಿ ಅವು ಒಂದು ಕರೆಕ್ಟ್ ಕೇನೊಂದಿಜ್ಜಿ ಬರ ಕೇನೊಂದುಂಡು. ಸೊ ಅಂಚ ಒಂದು ಬೇತೆಗೆ ತೊಂದ್ರ ಬಂದಿಂದು ಪಡೆ ಫಸ್ಟ್ಗಲೆ ಮುಟ್ಟದನೆ ಬೋರ್ಡ್ದ ಅದವನ್ನು ಮೀನು ಪೂರ ಮಲ್ಪರೆ ಗುಪ್ಪುಣತೆ. ಸೊ ಅದಾಗ ಹೆಂಗೆ ಕತ್ತಿಡು ಪೂರ ಕತ್ತಿಡಿಂಜ ಕಾರು ದಿಂಜ ದೀದ್ ಪೂರ ಹೆಂಗೆ ಅಭ್ಯಾಸ ಇಜ್ಜಿ ಮೀನು ಮಲ್ಪುನ ಎಂಕಲ್ಲ ಅವಳು ಇಲ್ಲ ಅಮ್ಮನ ಇಲ್ಲ ಲಂಚನೆ ಎತ್ತೀನಿ ಇಂಚನೆ ಮುಟ್ಟದನೆ ಎತ್ತೀನಿ. ಸೊನ್ನೆತ್ತ ಮಿತ್ತಗುದೊಂದು ಮೀನು ಮಲ್ಪರೆಗೆ ಲಾಯ್ಕಪ್ಪ ಬೊಕ ಕತ್ತಿ ಪೂರ ಪತ್ತೆಜ್ಜಿದ ಮೀನು ಮಲ್ಪರೆ ಪೂರ ಗರ್ವ ಬರ್ಪುಂಡು ಅವು ಎರೆ ಪೂರ ಮೀನು ಮನ್ಪುರಾಗಲೆ ಗೊತ್ತಾಪುಂಡವು. ಸೊ ಹಿಂಗೆ ಮುಟ್ಟದನೆ ಒಂಜಿ ಅಗತ್ಯ ಬೋಡಿತ್ತಂಡು. ಸೊ ಒಂಜಿ ಮುಟ್ಟದನೆ ಒಂಜಿ ಪಸತ್ತ ನೆಕ್ಕು 1090 ಪಂಡ ಗಟ್ಟಿ ಉಂಡಲೆ ಮಸ್ತ್ ಗಟ್ಟಿದೊಂದು. ಬೊಕ್ಕ ಅವೇನಗೊಂಜಿ ಪ್ಲೇಟ್ ಪತ್ತತ್ತೀನಿ ಪ್ಲೇಟ್ ಆಯ್ಡು ಉಂಡು ಫಸ್ಟ್ದ ಅವು ಖಾಲಿ ರೌಂಡ್ದ ಪ್ಲೇಟ್ ಆಯ್ತು ಇಂಚ ಕಜಿಪು ಪಾಡ್ನ ಪುರ ದಾಲಿಜಿ ಎಕ್ಸ್ಟ್ರಾ ಆಯ್ನ ಒಂದು ಇತ್ತಂಡು ಏನನ್ಪಿನಿ ಅವು ಕೈ ಪಾಡ್ ಬೇರತ್ತೆ ತಟ್ಟ ಅವು ಇತ್ತಂಡು ಆಯ್ಕೆ ನೆಟ್ಟು ಇಂಚನ್ ಇತ್ತಂಡಲ್ಲ ಆಯ್ತು ಸಾರು ಬಾಜಿ ಪೂರ ಇತ್ತಂಡ ಆಯ್ತು ಎಂಕ ಕೊರ್ರೆಗೆ ಈಸಿ ಹಾಕೊಂಡತ್ತೆ ಅಂಚ ಒಂದು ಆಯ್ಗೊಂದು ಪಸತ್ತೀನಿ ಎಲ್ಲಿ ಜೋಕ್ಲಾಗ ಬೇತೇನೆ ದಿವೋಡು ನಮ್ಮ ಯೂಸ್ ಮಾಡ್ತೀನಿ ಬರೋ ಕೊರ್ರ ಬೆಲ್ಲಾಗಲಿ ಬೊಕ್ಕಾಲೆ ಇನ್ನೊಂಜಿ ತುಳು ಇನ್ನೊಂಜಿ ಲಾಯ್ಕೊಂಡು ಎಂಗೆ ಇಷ್ಟ ಒಂದು ದಾದ ಪಂಡ ಆಯಾಗ ನೀರು ಪರ್ರೆ ಬಾಲೆಗೆ ಅತ್ತ ಲಾಂಗು ನಮ್ಮ ತೋಟಗಂಡಲ್ಲ ಮಿನಿ ಪೋಪಡ ಇಂಚ ಜಸ್ಟ್ ಪೇಂಟೆಗೆ ಅಂಚ ಪೋಪಡ ಪ್ಲಾಸ್ಟಿಕ್ ವಾಕಾರಣಗಳು ಯೂಸ್ ಮಾಡ್ಕೊಡ್ತೀವಿ ಜೋಕ್ಲಾಗಿತ್ತ ಕೆಲವು ಬಾಯ್ಲೇಬಲ್ ಬರ್ಪುಂಡು ಈ ಫೀಡಿಂಗ್ ಬಾಟಲ್ ಪೂರ ಬಾಯ್ಲೇಬಲ್ ಬರ್ಪುಂಡು. ಬಟ್ ಬಾಯ್ಲೇಬಲ್ ಐಟ್ ಜಾಸ್ತಿ ಯೂಸ್ ಮಲ್ಪೊಡ್ಚಿ ಈ ಸ್ಟೀಲ್ದನೆ ಬರ್ಪುಂಡತ್ತೆ ಬಾಟಲ್ ಅವೇನು ಯೂಸ್ ಮಲ್ಪಲ್ಲ ಆಯ್ನಾತು ನಮಲಾತೆ ಆಯ್ನಾತು ಪ್ಲಾಸ್ಟಿಕ್ ಬಾಟಲ್ ನೀರು ಪಾರ್ಪಿನ ಅವಡು ಅವೇನು ಪೂರ ಮಲ್ಪರೆ ಪೋಡ್ಚಿ ನಮ್ಮ ಆಯ್ನಾತು ಸ್ಟೀಲ್ದನೇ ಯೂಸ್ ಮಾಡ್ಪುಗ. ಸೊ ನಾಯಿಗೊಂಜಿ ಒಂದು ಪಸತ್ತೀನಿ ಸ್ಟೀಲ್ದ ನೀರ್ದ ಅಲ್ಲಿ ಒಂದು ಏನಂತೆ ಸ್ಟೀಲ್ ಬಾಟಲ್ ಒಂದು ಲೋಟದ ಲೆಕ್ಕ ನಮ್ಮ ನಾರ್ಮಲ್ ಲೋಟದ ಲೆಕ್ಕ ಒಂದು ಇಂಚಾಯ್ತು ಲೈ ಪಾಡಿ ಸ್ಟ್ರಾ ಒಂದು ಸ್ಟ್ರಾ ಅಲ್ಲ ಸ್ಟೀಲ್ ಸ್ಟ್ರಾ ನೆತ್ತುಲೈ ಪಾಡ್ದು ಒಂದು ಸ್ಟ್ರಾಗ್ ಕ್ಯಾಪ್ ಒಂದು ಗೆಪ್ಪೊಲಿ ಇಂಚಲ ಗೆಪ್ಪೊಲಿ ಬೋಡ್ತಿ ಲೆಕ್ಕ. ಸೊ ಇಂಚ ಪಾಡ್ರೆ ಆಯ್ತುಲೆ ಅಲೆ ಒಂದು ಆಯ್ತುಲೆಗೆ ಇಂಚ ಪಾಡ್ರೆ ಬೊಕ ಇಂದಿಜ್ಜಿಡ ನಮ್ಮ ಪಿದೈ ಪೋನಗ ಒಂದು ಇಜ್ಜಿಂಡ ಚೆಲ್ಲುಂಡತೆ ಅದಕ್ಕೋಸ್ಕರ ಉನೇನು ಗೆತ್ತದು ಫುಲ್ ಬಾಯಿ ಉಂಟು ಅವೇ ನಿಂಚ ಮುಚ್ಚಿಂಡಾಯಿ ಬೆಸ್ಟ್ ಉಂಟು. ಬೊಕ್ಕ ಈ ಸ್ಟ್ರಾ ಉಂಡತ್ತೆ ಸ್ಟ್ರಾ ಆಯ್ತುಲ್ಲ ಈ ದೆಕ್ಕರೆ ಗಂಜಿ ಕೊಡ್ತೇನೆ ಐಟಮ್ ಇದು ಇಂಚ ಪಾಡ್ದಿಲ್ಲ ಈ ದೆಕ್ಕರೆಗೆ ದಲ್ಲ ಕಜ್ಜ ಹೋಗ್ದಲ್ಲ ಇತ್ತಂದು ಸ್ಟೀಲ್ದ ತೇತು ಪಂಡಲ್ಲ. ಸೊ ಅಂಚ ಒಂದೊಂಜಿ ಗೆತ್ತೋನಿಯ ಒಂದಿ ಎಂಕು ಬೋರ್ಡ್ ಇತ್ತು ನಿಜಿಂಡಲ್ಲ ఒక ನಮ್ಮ ಅಂಗಡಿಗೆ
ಪೂರ ಈ ಬಾಜಾರದ ಅಂಗಡಿ ಪೋನ ನಮಗೆ ಬೊಕ್ಕ ಪೂರಗೆ ತೊಂಗಂದ ಆಸೆ ಆಯ್ತು. ಒಂದು ಬ್ರಷ್ ಬೋರ್ಡ್ ಇತ್ತು ಹಿಂಗೆ ಸಾಫ್ಟ್ ಹಿಂಗೆ ಒಂದು ನಿಜ್ಜಿಪ್ಪುಡದೆ ನಮ್ಮ ಗಮ್ ಅವು ಕುಲಿದು ಅವು ಕೆಲವೊಂದು ಸರಿ ಆಯ್ತಾತಿಗೆ ಮುಂಚೆ ದಪ್ಪ ಹಾಕ್ಕೊಂಡು ಅವು ತೋಪನ ಬಂದಿರ್ತಾರೆ ಅವು ಈ ನಮಗೆ ರಫ್ ಬ್ರಷ್ ಪೂರ ಯೂಸ್ ಮಾಡ್ತಾರೆ ಬೆಲ್ಲಿ ಬಂದು ಸೊ ಹಿಂಗೆ ಪೇಸ್ಟ್ ಎಲ್ಲ ಬೇತನೆ ಕೊಡ್ದಿರ್ತಾರೆ ಅಂಚನೆ ಹಿಂಗೆ ಐಕ್ ಒಂದು ಲಾಯ್ಕೊಂಡು ಮಸ್ತ್ ಅಲ್ಟ್ರಾ ಸಾಫ್ಟ್ ಬಂದು ಸೊ ಒಂದೇನೋ ಅಂಜಿಗೆ ಒಂದು ಎಕ್ಸ್ಟ್ರಾ ಒಂದು ಚೊಂಬು ದೇವರಿಗೆ ತುಳಸಿಗೆ ನೀರು ಬೀವರಿಗೆ ಚೊಂಬು ಗಟ್ಟಿ ದಪ್ಕೊಂಡು ಒಂದು ಬ್ರಷ್ ಮೀಪಿನ ಒಂಜಿ ಉಂಡು ಅವು ಪಂಡ ಇಂಚ ರೌಂಡ್ ಲೆಕ್ಕ ಅವು ಪೋಪುನು ಒಂದು ಅಂಚಿತ್ತಿನ ಅಂದು ಗೊತ್ತಾಯ್ತು ನಮ್ಮಕ್ಕ ಪ್ಯಾಕೆಟ್ ಗೆತ್ತು ತೂನ ಗೊತ್ತಾಪುಡು ಒಂಚಿತ್ತಿನ ಅಂದು ಒಂದು ತೂವಡಿ ಎಂಚೇತು ಟೈಮ್ ಬರ್ಕೊಂಡು ನೆನಪ ಸತ್ತ ಬೊಕಲೆ ಗಂಟೆ ಬೊಕೊಂದು ಬಾತ್ರೂಮಿಗೂ ಟಾಯ್ಲೆಟ್ಗೆ ಪೂರ ಯೂಸ್ ಮಾಡ್ಕೊಂಡು ಅನ್ಸುತ್ತೆ ಫ್ರೆಶ್ನರ್ ಡಿಯೋಡೆಂಟ್ ನಾವು ಸೂಪರ್ ಸೇವರ್ ಪ್ಯಾಕ್ಗೆ ಗೊತ್ತು ಯೂಸ್ ಮಾಡ್ತೊಂದು ಒಂದು ಯೂಸ್ ಮಾಡಿದ್ಜಿ ಬೇತ ಪೂರ ಯೂಸ್ ಮಾಡ್ತೊಂದಿತ್ತು ಎಂಚ ಒಂದು ಗೊತ್ತು ಒಂದು ಇನ್ನೊಂದು ಡಸ್ಟ್ಬಿನ್ಗೆ ತೊಂದು ರೂಮ್ ಉಟ್ಟಿವರೆಗೆ ಏನಾಂಡಲ್ಲ ಒಂಜಿ ಕಜಾವು ಇಜಿಂಡವಳು ಅಲ್ಪ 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 ರಾಶಿ ಉಪ್ಪುಂಡು ಕಜಾವುದ ಎಂಚಿನ ಆಂಡಲ್ಲ ಐಕೊಂಜಿ ರೂಮ್ ಒಂಜಿ ಒಂದು ಬೋರ್ಡ್ ಹಾಪುಂಡು ಡಸ್ಟ್ಬಿನ್ ಬೋರ್ಡೇ ಸೊ ಮೂರು ಪಿದಾಯಿಡು ಉಂಡು ಅಂಚ ರೂಮ್ ಒಂಜಿ ದೀಕ ಪಂದು ಒಂದೇನೊಂಜಿ ಪತ್ತತ್ತೆ ಒಂದು ಹ್ಯಾಂಗರ್ ಪಸತ್ತ ಹ್ಯಾಂಗರ್ ಏತಿತ್ತುಂಡಲ್ಲ ಯಾವ್ಜಿ ಬೋರ್ಡೆ ಸೊ ಹ್ಯಾಂಗರ್ ಒಂಜಿ ಪತ್ತತ್ತ ಸೆಟ್ ನಿಟ್ಟು ಒಂಜಿ ಆಜಿ ಸೆಟ್ ಉಂಟು ಆಜಿ ಸೆಟ್ ಹ್ಯಾಂಗರ್ ಸೊ ಬೊಕ್ಕ ಕುಕ್ಕರ್ ಎಲ್ಲೇ ಕುಕ್ಕರ್ ಇತ್ತುಜಿ ಏನ ಪಂಡ ಏನಾಂಡಲ ಒಂಜಿ ಬೇಪಾರೆ ಇತ್ತ ಈ ಎಲ್ಲೆಲ್ಲೇ ಕುಕ್ಕರ್ ನಮ್ಮ ಚೂರೆ 2-3 ಜನ ಉಪ್ಪುನಾಗ ದಾದಾಂಡಲ ಪಲಾವ್ ಮನ್ಪಾರೆಗ ಅವಡು ಏನೇ ಕಾಂಡಲ ನಮಕ ಬೋಡು ನಾವು ದಾದರ್ ಬಾಯಿಗೆ ಸೊ ಅಂಚ ಒಂಜಿ ಅದು ಕುಕ್ಕರ್ ಬೋಡ ಎಲ್ಲ ಕುಕ್ಕರ್ ನೆಕ್ಸ್ಟ್ ನಮ್ಮ ದಾದ ಬಾಲೆಗ್ ದಾದಾಂಡಲ ಬೇಯ್ಪಾರೆ ಕಾರ್ನ್ ಬೇಯ್ಪಾರೆ ಏನಾಂಡಲ ಇಂಚಿನ ಅಂಡಲ ಇನ್ನೊಂದು ಎಲ್ಲಿಯ ಕುಕ್ಕರ್ ಬೋರ್ಡೆವು ಆ ಮಲ್ಲೆಟ್ಟು ಪೂರ ಬೇಯ್ಪವನ ಎಲ್ಲಿ ನೆಟ್ಟು ಅರ್ಜೆಂಟಿಂದಲ ಪಲಾವ್ ಮಲ್ಪೊಲಿ ಚಿತ್ರಾನ್ನ ಮಲ್ಪೊಲಿ ದಾಲ್ ಸಾರು ಮಲ್ಪೊಲಿ ಏನೆಲ್ಲ ಮಲ್ಪೊಲಿ ಅಂಚ ಒಂದೊಂಜಿ ಬೋರ್ಡೆ ಇತ್ತು ಕುಕ್ಕರ್ ಬೊಕ್ಕ ಉಂಡು ನಮ್ಮ ಇಲ್ಲದ ಕೆಲವು ಯೂಸ್ ಅಗರ್ಬತ್ತಿ ಪಾಸತ್ತ ಬೊಕ್ಕ ಮೇರೆ ಬಾಟಲ್ ಒಂಜಿ ರೆಡ್ ಬಾಟಲ್ ಪಸೋಪೆರಾರ್ ಬೇಲೆಗ್ ಸ್ಟೀಲ್ದ ಐಟು ಒಂಜಿದಾದ ಪಂಡ ಒಂಜಿ ಬಾಟಲ್ ಏಪನ ತಿರ್ತು ಬುಡ್ದು ಒಟ್ಟೆ ಆದಿತ್ತಂಡು ತಿರ್ತು ಅಂಚದ ಕುಡೊಂಜಿ ಪ್ಲಾಸ್ಟಿಕ್ ಬಾಟಲ್ ಪಸೊಂಪು ಹೊಂದಿತ್ತಾರೆ ಅದಕ್ಕೋಸ್ಕರ ಪ್ಲಾಸ್ಟಿಕ್ ಬಾಟಲ್ದ ಸಾವಾಸನೆ ಬೊಡ್ಚಿ ಬಂದು ಒಂದೊಂಜಿ ಕನ್ಪೈನ್ ಸ್ಟೀಲ್ದ ಬಾಟಲ್ ನಾನು ಯೂಸ್ ಮಾಡ್ಬೋದು ಬಂದು ಸೊ ಒಂದೊಂಜಿ ಬಾಟಲ್ ತೊಂಡ ಒಂಜಿ
ಒಂಜಿ ಹ್ಯಾಂಡ್ ವಾಶ್ ಮೆಡಿಮಿಕ್ಸ್ದಾಗಲ್ಲ ಹ್ಯಾಂಡ್ ವಾಶ್ ಇಂಕಲ್ಲ ಎಗುಲು ಮೆಡಿಮಿಕ್ಸ್ದಾಗಲ್ಲ ಹ್ಯಾಂಡ್ ವಾಶ್ ಇದ ಮುಟ್ಟ ಟ್ರೈ ಮಲ್ದು ಜಾ ಇತ ನನ್ನ ತೂಡು ಮಿನಿ ಎಲ್ಲ ಪೊರ್ಲುಂಡು ಗೊತ್ತಾಗ್ತದೆ ಸ್ಮೆಲ್. ಡಿಟರ್ಜೆಂಟ್ ಟೈಡ್ದಾಗಲ್ಲ 1 kg ಪಸತ್ತೀನಿ ಒಂದು ಬೋರ್ಡ್ ಆ್ಯಪ್ ಮಿಷಿನ್ ಉಪ್ಪುನಾಗ ಉಂಡುಂಡತೆ ತವಾ ಉಂದಾಗುಳು ಗಿಫ್ಟ್ ಕೊರ್ನಿ ನಮ್ಮ 6000 ಪರ್ಚೇಸ್ಗೆ 1000 ತವ ಉಂಡುಗೆ 6000 ಅವೆಲ್ಲ ಸ್ಕೀಮ್ ದತೆ ತವ ಅವು ಮಾತೆಕ್ಲ ಒಂದೇ ಕೊಡ್ತೀನಿ ತವಾನಿ ತವ ನಮಗೆ ಎಕ್ಸ್ಟ್ರಾ ಗೆತೋ ನೋಡು ಒಂದೇ ಇಜ್ಜಿ ಗಿಫ್ಟ್ ಪೂರ ಇತ್ತಿಂದ ತೂಲೆ ಜಾಸ್ತಿ ತವನೇ ಬರ್ತೀನಿ ತವ ಬೋಕ ಹಾಟ್ ಬಾಕ್ಸ್ ರೆಡ್ ಇಟ್ಟು ಒಣಲ ಒಂಜಿ ಕೊಡ್ತೀನಿ ಅವೇಲೆ ಕೊಡ್ತೀನಿ ಸಂಜೆ ತವ ಯಾನು ಉಂಡತೆ ತವ ಯಾನು ಜಾಸ್ತಿ ಯೂಸೇ ಮನ್ಪುಜಿ ಅನ್ ದೋಸೆ ಪೂರ ಮಲ್ಪರೆತ್ತಂಡ ಕರ್ಬದ ಕಾವಲಿಡೆ ಮನ್ಪುನಿ ಇಂಕ ತವ ಪೂರ ಇಷ್ಟನತ್ತೆ ನಾನ್ ಸ್ಟಿಕ್ದ ಪೂರ ಏನು ಆತು ಯೂಸೇ ಮನ್ಪುರ ಕೊಡ್ಚಿ ಸ್ಟೀಲ್ದಾಗ ನೆಟ್ಟೆ ಮಲ್ಪು ಬಾಜನಾಡು ಸ್ಟೀಲ್ದ ಬಾಜನಾಡು ಬೊಕ ಇಂಕ ಈ ಮಡಕೆ ಪೂರ ಉಪ್ಪುಂಡತೆ ಬಿಸಾಲ ಮಣ್ಣದ ಐಟಮ್ ಪೂರ ಉಪ್ಪುಂಡತೆ ಇಂಕ ಅವು ಪೂರ ಇಷ್ಟ ಐಟ್ ಪೂರ ಅಟಿಲ್ ಮನ್ಪರೆಗ್ ಮೂಲಿಜ್ ಬಿಸಾಲ ನಮ್ಮ ಮೀಂದ ಕಜ್ಜಿಗೆ ಮಾತ್ರ ಯೂಸ್ ಮಾಡ್ಕೊಂಡು ಸೊ ನೀರು ಪೂರ ಪಾರ್ದಿಂದ ಐಟೆಡ್ ಮಸ್ತ್ ಕೋಲ್ಡ್ ಉಪ್ಪು ಈ ಮಣ್ಣದ ಐಟಮ್ ಪೂರ ನೀರು ಪಾಡ್ದು ಚುಂದು ತಗೊಂಜಿ ಕೊರಿಯರ್ ಅಗಲ್ ಕೊರ್ನ ಬೊಚ್ಚು ಬಂದಾಗ್ತದೆ ಪದಾರ್ಥ ಇತ್ತ ಗೊತ್ತಾಪುಜಿ ಇತ್ತ ಐಟಮ್ ಚೂರೇ ಉಪ್ಪುನು ಬಿಲ್ ಮಸ್ತ್ ಮಲ್ಲ ದಿಪ್ಪು ಸೊ ಅಂಚ ಇದು ಪೂರ ಐಟಮ್ ಕಸತ್ತ ಸೊ ಇನ್ನಿತ್ತ ವಿಡಿಯೋ ಈತೆ ದಾದ ಪಂಡ ಅವೆ ಏನ ಕಂದಯಾನ ಅವೇನು ತೊಪ್ಪಾಯಿನಿ ಇದೆಲ್ಲ ಮಲ್ಲ ಐಟಮ್ ದಾಲತ್ತು ಸೊ ಚೂಚೂರೆ ಐಟಮ್ ಪಸತ್ತಿನ ನಿಗಲೆಗೆ ತೋಪಾಯಾನು ಸೊ ನಿಗಲೆ ವಿಡಿಯೋ ಮಿನಿ ಇಷ್ಟ ಅಂಡ ಏನು ಕೊಂಜಿ ಲೈಕ್ ಕೊರ್ಲಿ ಪ್ಲೀಸ್ ಏರ್ ಪೂರ ಎನ್ನ ವಿಡಿಯೋ ತೊಗೊಂಡುಳ್ಳರು ಒಂಜಿ ಲೈಕ್ ಕೊರ್ಲೈಕ್ ಆಯ್ತು ಬೊಕ ಹೊಸ ತೇರ ಅಂಡಲ್ಲ ತೂವೊಂದುಳ್ಳಾರ ಎನ್ನ ವಿಡಿಯೋ ಒಂದು ಸಬ್ಸ್ಕ್ರೈಬ್ ಮನ್ಪುಲೆ ಚಾನಲ್ನ ಬೊಕ ಏನ ಕೆಲವು ಶಾರ್ಟ್ಸ್ ವಿಡಿಯೋ ಪೂರ ಪಾರ್ದೆ ಅವು ಪೂರ ವ್ಯೂಸ್ ಕೆಲವು ಜಾಸ್ತಿ ಉಂಡಾಯ್ಕ ಅಗುಳು ಪೂರ ಒಂದು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಎನ್ನ ಚಾನಲ್ನ ಸೊ ಎಂಕ್ ಸಪೋರ್ಟ್ ಮಲ್ಪುಲೆ ನನ್ನ ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಕ್ಕಗ ಬಾಯ್.